Hello everyone, NivedithaDinesh vlogs ku regular welcome. Ini enkelu Mangalorean style chicken pulimunchi common ingredients pardu enchamanukonu pandu tochpava. Pulimunchi enchina pura ingredients board tule aveni enkelu tochpava. 5 badagi munchi 4 piece garlic, 1 baby spoon sasive, 10 mette, 1 tablespoon jeerige, 1 lemon size puli, turmeric, 2 tablespoon kottambari, half tablespoon bade soppu, red yellow size tomato, 1 malla size onion, curry leaf, 2 kg chicken, olive oil. ರುಚಿಗೆ ತಕ್ಕ ಉಪ್ಪು. ಇತ್ತೆ ನಮ್ಮ ಮಸಾಲ ಮನ್ಪುನ ಇಂಗ್ರೀಡಿಯೆಂಟ್ಸ್ ಡ್ರೈ ಫ್ರೈ ಮನ್ಪುಗ ಆಯಿಲ್ ಪೂರ ದಾಲ ಯೂಸ್ ಮಾಡ್ತಾರೆ ಬಲೆ. ಇತ್ತೆ ನಮ್ಮ ಗ್ಯಾಸ್ ಎಲ್ಲಿ ಫ್ಲೇಮ್ ಮಾಡೋದು ಈಗ ತವ ಎತ್ತುಂಟ ಇತ್ತೆ ತವ ಬೆಚ್ಚಾಂಡ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ಗ ಮುಂಚೆ ಪಾಡ್ಗೆ ಕೊತ್ತಂಬರಿ ಪಾಡ್ಕ ಇತ್ತ ಜೀರಿಗೆ ಪಾಡ್ಕ ಮೆತ್ತ ಪಾಡ್ಕ ಪಾಡ್ಕ ಒಕ್ಕ ಮಸ್ಟರ್ಡ್ ಸೀಡ್ ಪಾಡ್ಕ ಫ್ರೈ ಆಂಡಿದ್ದೆ నేను ಒಂಚೂರು ಕೊಟ್ಟು ದೀದು ಚೌಳೆ ಅರೆದೀಗ ಅವೆಡ್ದು ಬೊಕ್ಕ ಮಿಕ್ಸಿಗೆ ಪಾರ್ದು ಮಾತ ಇಂಗ್ರೀಡಿಯೆಂಟ್ಸ್ನ ಗ್ರೈಂಡ್ ಮಾಡಿ ಇತ್ತೆ ನಮ್ಮ ಫ್ರೈ ಆಯಿನ ಇಂಗ್ರೀಡಿಯೆಂಟ್ಸನ್ನು ಮಿಕ್ಸಿಗೆ ಪಾಡ್ದೆ पुली पाड़गा इत्ते गार्लिक पाड़गा मंजल पुड़ी पाड़गा ಒಂಜಿ ಚೂರು ನೀರು ಮೈಪುಗ ಇತ್ತೆ ಮಸಾಲ ರೆಡಿ ಆಂಡ್ ಇತ್ತೆ ನಮ್ಮ ಮ್ಯಾಂಗ್ಲೋರಿಯನ್ ಸ್ಟೈಲ್ ಪುಳಿಮುಂಚಿ ಮಾಡ್ತಾರೆ ಶುರು ಮಾಡ್ಬೋದ. ಮಲ್ಲ ಒಂಜಿ ಬಾಜಿ ತೊಂದೆ ಆಲಿವ್ ಆಯಿಲ್ ಯೂಸ್ ಮಾಡ್ತೋದಿಲ್ಲ ನಿಕ್ಲೆಗ್ ಓವ್ ಆಯಿಲ್ ಬೋರ್ಡು ಅವೇನು ಯೂಸ್ ಮಾಡ್ಕೊಳ್ಳಿ. ಮತ್ತು ಬಾಜನ ಬೆಚ್ಚ ಆಗ್ತದೆ ಏತು ಆಯಿಲ್ ಬೋರ್ಡ್ ಆತ ಯೂಸ್ ಮಾಡ್ಕೊಳ್ಳಿ.
ಇತ್ತೆ ಆಯಿಲ್ ಬೆಚ್ಚಾಂಡು ನೀರುಳ್ಳಿ ಪಾಡೋದಿಲ್ಲ ಇತ್ತೆ ಕರಿ ಲೀಫ್ ಪಾಡೋದಿಲ್ಲ ಎಂಕಲ್ಡ ಈತೆ ಕರಿ ಲೀಫ್ ಇಪ್ಪಣೆ ನಿಕ್ಲೆ ಏಸ್ ಬೋರ್ಡ್ ಕರಿ ಲೀಫ್ ಆತ್ ಯೂಸ್ ಮಾಡ್ತಾರೆ ಇನ್ನು ಒಂಚೂರು ಗೋಲ್ಡನ್ ಬ್ರೌನ್ ಬರ್ಕೊಂಡು ಮುಟ್ಟ ಫ್ರೈ ಮಾಡ್ಕೊಳ್ಳಿ ಏತ್ ಕರಿ ಲೀಫ್ ಯೂಸ್ ಮಾಡ್ತಾರೆ ಸೊ ಆತ್ ಎಡ್ಡೆ ಫ್ಲೇವರ್ ಬರ್ಕೊಂಡು ಇತ್ತೆ ಕಟ್ ಮಂತಿತ್ತಿನ ಟೊಮೆಟೊ ಪಾಡುವೆ ಇತ್ತೆ ಒಂತೆ ಉಪ್ಪು ಪಾಡೋದಿಲ್ಲ ಇಂದು ಪಂಡ ನೀರುಳ್ಳಿ ಟೊಮೆಟೊ ಎಲ್ಲ ಎಡ್ಡೆ ಬಾಯ್ಲ್ ಆಗ್ಬೋದು ಇತ್ತೆ ಚಿಕನ್ ಪಾಡೋದಿಲ್ಲ ಇತ್ತೆ ಒಂತೆ ಮಂಜಲ್ದ ಪೊಡಿ ಪಾಡ್ಕ ಎಕಡೆ ಮಸಾಲ ಮಾಡ್ಕೊಳಗಲ್ಲ ಒಂತೆ ಮಂಜಲ್ದ ಪೊಡಿ ಪಾಡ್ದ ಮತ್ತೆ ನೆಕ್ ಚಿಕನ್ ಎಲ್ಲ ಬಾಯ್ಲ್ ಅನ್ನಗಲ್ಲ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ಕ ಇತ್ತೆ ಸರಿ ಇಟ್ಟು ನೀನು ಮಿಕ್ಸ್ ಮಾಡ್ಬೋಗ ಕಡೆ ಆನಿಯನ್ ಟೊಮೆಟೊ ಎಲ್ಲ ಫ್ರೈ ಮಾಡ್ಕೊಂಡು ಉಪ್ಪು ಬಾಳ್ದಿತ್ತೆ ಒಂಚೂರು ಇತ್ತೆ ಚಿಕನ್ ಬಾಯ್ಲ್ ಆಗಿರೋದು ಇರ್ತದೆ ಬಾಯ್ಲ್ ಆನಾಗಲ್ಲ ಒಂಚೂರು ಉಪ್ಪು ಬಾಳ್ದು ಇತ್ತೆ ಸರಿ ಇಟ್ಟು ಮಿಕ್ಸ್ ಮಾಡ್ಬೋಗ ಇತ್ತೆ ಚಿಕನ್ 10 ನಿಮಿಷ ಬಾಯ್ಲ್ ಆಗಿರೋದು ಇತ್ತೆ ಚಿಕನ್ ಬಾಯ್ಲ್ ಆಂಡ್ರೆ ಇತ್ತೆ ನಮ್ಮ ಗ್ರೈಂಡ್ ಮಾಡ್ತಿನ ಮಸಾಲಾನ ಪಾಡ್ಕ ಇತ್ತನೇನು ಸೋಪ್ ಮಂತದ್ದು ಮಿಕ್ಸ್ ಮಾಡ್ಬೋಗ ಎಡ್ಡೆ ಪರಿಮಳ ಬರೋದುಂಟು ಕಲರ್ಲ ಎಡ್ಡೆ ಉಂಟು ನಿಕ್ಲೆಗ್ ಮಾತ್ರ ಎಡ್ಡೆ ನಿಕ್ಲೆಗ್ ಖಾರ ಸ್ಪೈಸಿ ಬೋರ್ಡ್ ಉಂದಾಂಡ ನಿಕ್ಲು ಎಲ್ಲಿ ಮುಂಚೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ದಯಪಂಡ ಈ ಮುಂಚೆ ಕಲರ್ ಮಾತ್ರ ಕೊಡ್ಕೊಂಡು ಇಂತೆ ಉಪ್ಪು ಚೆಕ್ ಮಾಡ್ಕೋಗ ಒಂಚೂರು ಉಪ್ಪು ಕಮ್ಮಿ ಉಂಟು ಒಂಚೂರು ಉಪ್ಪು ಆ್ಯಡ್ ಮಾಡ್ಕೋಗ ಇತ್ತೆ ಮಸಾಲ ಕೋರಿದೊಟ್ಟಿಗೆ ಎಡ್ಡೆ ಬೇಯ್ಯಟ್ಟಿಗೆ ಒಂದು 5 ಮಿನಿಟ್ಸ್ ಲಿಡ್ ಕ್ಲೋಸ್ ಮಾಡ್ತದ್ದು ದಿಕ್ಕ ಇತ್ತೆ ಮ್ಯಾಂಗ್ಳೂರಿಯನ್ ಸ್ಟೈಲ್ ಚಿಕನ್ ಪುಳಿಮುಂಚಿ ರೆಡಿ ಆಗ್ತದೆ ಇತ್ತೆ ಟೇಸ್ಟ್ ಎಂಚಾತನ್ ಪಂದ್ ಟ್ರೈ ಮಾಡ್ತ ತೂಕ ಚಿಕನ್ ಪುಳಿಮುಂಚಿ ರೆಡಿ ಆತಂಡು ಎಂಚ ಟೇಸ್ಟ್ ಎಂಚೊಂಡು ಬಂದು ತಿಂದು ತೂಕ
ಮಸ್ತ್ ಶೋಕ್ ಆತಂಡು ನಿಕುಲ್ಲ ಈ ರೆಸಿಪಿನ ಇಲ್ಲ ಟ್ರೈ ಮಾಡ್ಕೊಳ್ಳಿ. ಒಂದು ಮ್ಯಾಂಗ್ಳೂರಿಯನ್ ಸ್ಟೈಲ್ ಚಿಕನ್ ಪುಳಿ ಮುಂಚಿ ನಿಕ್ಲೆಗೆ ಎಂಕಲ್ನ ಮ್ಯಾಂಗ್ಳೂರಿಯನ್ ಚಿಕನ್ ರೆಸಿಪಿ ಇಷ್ಟ ಅನ್ನಂದಾದ ಒಂದು ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ. ಎಂಕಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರನ್ನಾದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ನಿಕ್ಲೆಗೆ ನನೊಂದು ವಿಡಿಯೋ ಎಂಕಲ್ ತಿಕ್ಕುವ. ಅಂಟಿಲ್ ದೆನ್ ಬಾಯ್ ಬಾಯ್.